ಮಾತೆರೆಗ್ಲ ನಮಸ್ಕಾರ. ದಿನಕ್ಕೂ 4 ತುಳು ಅಕ್ಷರಗಳನ್ನು ಕಲ್ಪುಗ. ಹೂ ಅಕ್ಷರ ಬರೆಪುನು ರೆಡ್ ಬರೆಯಲೆಕ್ಕ ಸುರುಳಿ ಪಾಡ್ದು ಬರೆದು ತಿರ್ತದೊಂಜಿ ಅಡ್ಡ ಗೇಟು ಕೊನೋಡು. ಹೂವು ಬರೆಪುನು ಹೂ ಬರೆಯಲೆಕ್ಕನೆ ಬರೆದು ತಿರ್ತೊಂಜಿ ಅಡ್ಡ ಅರ್ಕದ ಲೆಕ್ಕ ಬರೆಯೋಡು. ಋ ಬರೆಪುನು ಕನ್ನಡದ ಳಿ ಬರೆಯಲೆಕ್ಕನೆ. ಋ ಬರೆಪುನ ಋ ಬರೆಯಲೆಕ್ಕನೆ ಒಂಜಿ ದೀರ್ಘ ಕೋಡ ಹಿಡ್ಬೊಕ್ಕ. ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊಲ್ಮೇಲೆ